ಸುರೇಶರೇ ಯಾನ್ ಮೂಲಲೆ ಯಾನ್ ಚೆಲುಂಡುಲೆ ಅಂದಂದಂದ ಹೆಚ್ಚಪ್ಪ ಯಾನಮ್ಮಿ ಯಾರು ಬಂದಿತ್ತಂತೆ ಅವೇ ಯಾನ್ ಪಂಡ ಗಾಡ್ ಮರಣಿ ಎಂಕ ಬರ್ರಾಯ್ತು ಅಂದಂದಂದ ಯಾನ್ ಮಲ್ ತೋಜೋಯ್ರೆ ಅಂದ್ ಅಂದಂದ ಆಪ್ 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 ಏಪ ಎಲ್ಲಂಜ್ ಮಾತು ಬನ್ನಿರ್ನ ಆವಿ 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 ಓಕೆ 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 ಅನ್ನೋದು ಯಾರು ಚೂರು ಗೀತಂದಿಲ್ಲ ಅಯ್ಯೋ ಒಂಜಿ ಕಸ್ಟಮರ್ ಉಳ್ಳೇರಿ ಚೂರು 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 ಅದಿ ಅದಿ ಒಂದು ಗೀಸನ್ ಮಾಡ್ಸಿರ ಸೈಡ ಏನಮ್ಮ ದಾಲಿ ದಾಲಿ ಬ್ಲೇಡ್ ಚೇಂಜ್ ಮಾಡ್ತಾರ ಅಲ್ಲಿ ಬರ್ತಾರ ಬ್ಲೇಡ್ ಅವೇ ಮಾಡ್ತಾರ ಮಲ್ಲೆ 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 ದಾನ ಬಡ ಜಲ್ಪಜ್ಜಿ ಓನ್ನ ವರ ತೋಲ್ಲಣ್ಣ ಮಗ ದಾಂತಿನ ಸೀಕ್ವ ಹೆಚ್ಚಿನ ಕುಂಟಿರ್ನ ಇನ್ನೊಂದಿರುವ ನೂತಿರುವ ಚೇಂಜ್ ಮಲ್ಲೇಜಿ ಮಲ್ಲೆ ಟಿಪ್ಸ್ ಮಲ್ಲೇಜಿ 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 ಟಿಪ್ಸ್ ಬರ್ಚಿ ಮಲ್ಲೇಜಿ ಮಲ್ಲೆ ಕುಲ್ಲೆ ಕುಲ್ಲೆ ಅಣ್ಣ ಒಂದು ಇರು ಸುರುಕು ಹೋಲಿತ್ತಾರೆ ಇದು ಯಾನು ದುಬೈ ಹಿಡಿತ್ತೆ ದುಬೈ ಯಾನು ಪತ್ತೇನು ವರ್ಷ ಹಿಡಿತ್ತೆ ಅಂಗಡಿ ಬರ್ದೆ ಒಂದು ಮರಡಿ ಹೊಸತ್ತು ಇದು ಮಾರೆ ಅಂದೆ ಮರಡಿ ಒಬ್ಬನೇ ಅಂದೆ ಅಂದ ಫೋನ್ ಅಮ್ಮಿ ಕಟ್ಟಿಂಗ್ ಬೋರ್ಡ್ ಹೆಂಗ್ ನೆಟ್ ಒಂಚೂರು ಡೌನ್ ಮಾಡ್ಪ್ಲೆ ಒಂಚೂರು ಗಟ್ಟಿ ಬರ್ತಲ್ಲ ನೆಟ್ ಒಂಚೂರು ಡೌನ್ ಮಾಡ್ಪ್ಲೆ ನೆಟ್ ಒಂಚೂರು ಡೌನ್ ಮಾಡ್ಪ್ಲೆ ಡೌನ್ ಒಂಥರ ಪೊಲೀಸ್ ಕಟ್ಟಿಂಗ್ ಲಾವರೇಬಲ್ ಅಂಚಿನ ಮಿಲಿಟರಿ ಕಟ್ಟಿಂಗ್ ಲಾವರೇಬಲ್ ನಟು ಕಲ್ವೆ ಎತ್ತನೆ ಯಾವ್ದೇ ಯಾರು ಪಡೇನು ಗೊತ್ತ್ರಿ ಈ ಕೆಲವು ಕಟ್ಟಿಂಗ್ ಶಾಪ್ ಬರ್ಪೇರಿ ಮಗ ಅಕ್ಕಲ್ಲ ಕೆಲವು ಜನ ಬರ್ಪೇರಿ ಫುಲ್ ಬೋರ್ ಆಗ್ಬಿಡಿ ದಾಲೇಜಿ ಯಾನೈಕೀಜಿ ಮಾರ ಕಟ್ಟಿಂಜಿ ಕುದೊಂದು ತೂಪಿ ಮಿತ್ತದಿದ್ದು ಬಿನ್ ಬಾಕ್ಸ್ ಬರೋದು ಒಂದಾಲ ಪಾಡು ಏ ಚಾಮಂಡ ರಿಪೇರಿ ಬೈತು ರಿಪೇರಿ ಮಾಡ್ತದಿಲ್ಲ ಬಾಕ್ಸ್ ಪಿರಾವಡ್ ಕನ್ಸ್ಟ್ರಕ್ಷನ್ ಅಂಡರ್ ಪ್ರೊಸೆಸಿಂಗ್ ಅಂದ ಬಾಕ್ಸ್ ಪಿರಾವಡ್ ರಿಪೇರಿ ಮಾಡ್ತದಿಲ್ಲ ಅಂದೆ ಹಾ ಬಲೆ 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 ಉಂಟು ಜನ ನಮಸ್ತೆ ನಮಸ್ತೆ ವಾಸು ಬಂಡ ಇರದೆ ಅಂತಪ್ಪ ಯಾನೆ ಎ ಟು ಸೆಟ್ ಗೆ ಎ ಟು ಸೆಟ್ ಹೊಸತ್ತೆ ಕಾಡಕ್ ಬರೋಣ ಓಪನ್ ಆಯ್ತು ಅಂತ ನಿಜುಂಡಿ ಬೇರೆ ಸರಿಜಿ ಏನ ಬದರ ವಾಸು ಏನ ವಾಸು ಕಿನಿ ಕಿನಿ ವಾಸು ಕಿನಿ ಕಿನಿ ಅವು ಏನ ಕಿನಿ ಕಿನಿ ಅಪಂಡ ಎಂಕಲ ಊರ್ದ ಕುಲ್ಪುರದೀನಿ ಅಂಚೆ ಬುದಾರೆ ನಮ್ಮ ತಾನ ಪ್ಲೇಕೆಂಜಿ ಅಂಚ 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 ಯಾರು ಈ ಊರುದ ಬತ್ತಿ ಬಂದ ಮುಲ್ತ ಒಂಜಿ ಜನಗಳ ಸೆಟ್ ಮಾಡ್ತಂಡ ಒಂಜಿ ಬುದರ ಪುಣದೆ ಎ ಟು ಸೆಟ್ ಸೈತಿನ ಬಕಲ ಪುಣದೆ ಅಂದ ಸೈತಿ ಅವೇ ಇರ್ ಬಂಡೆ ಕರೆಕ್ಟ್ ಸೈತಿನಲ್ಲ ಒಂಜಿ ಬುದರ ಅಂಚೆ ಪುಣದೆ ಅಜಿ ಅಂಚ ಬಂದ ಯಾ ಸೈ ಪೂಜಿತೆ ಈರೇನ ದೆಪ್ಪನಿ ಈರೇನ ಲಕೆರ ಪರ ಅಂದ ಶುರು ಮಾಡ್ಬೇಕು ಯಾನೆ ಕಟಿಂಗ್ ಶುರು ಅಂಜಿ ಬೇಗ ಕಡ ಬಿಡ್ಲೆ ಮಾರಿಯ ಟೈಮ್ ಎಂದು ಬಿಲ್ಲೆ ಸುರತ ಕಟಿಂಗ್ ಅದ ದೈವ ಸುರತ ತಾವು ಬೇಗ ಜ್ಞಾನ ಬತ್ ಪೋರ್ತು ಅಂಚ ಬೇಗ ಬತ್ತು ಒಂದು ಗಿರಕ ಸೆಕೆಂಡ್ ಹೋಯ್ನಿ ಗಿರ್ಮರಗ್ಲ ಬಿಡ್ಸೋದು ಅಂಚ ಬತ್ತಾರೆ ಡ್ರೆಸ್ ಮಾಡವ ಯಪ್ಪ ಓ ದೇವಾ ಅಣ್ಣ ಯಾನ್ ಬಂಡ ಅಣ್ಣ ಓ ಸಾರಿ ಸಾರಿ ಎಂಚಿನಿಂದ ಸಾರಿ ಅವ ಪಂಡ ಏನು ಗೊತ್ತುಂಡಿ ಈ ಕೆಲವು ಎಂಕಲ್ನ ವಿಸಿಟ್ ಒಂದು ಅಭಿನಯ ಜಮ್ಮ ಅಣ್ಣ ಒಂದು ತೀರ್ಥ ಉಂಟ ಬರ್ಪುಜ ತಿರುತುಂಟ ಬರ್ಬಿಜ ಏನ ತಿರುತುಂಟ ಬರ್ರೆ ಒಂದು ಅರ್ಧ ಹೆಚ್ಚಿನ ಮಾತಾಡ್ಬೇರಿ ಅರ್ಧ ಪಾತ ಇರ್ತದೆ ಕಟಿಂಗ್ ಮಾತ್ರ ಕಟಿಂಗ್ ಮಾತ್ರ ಅರ್ರ ಕಟಿಂಗ್ ಮಾತ್ರಗೆ ಮಗ ಈ ಸೈಡ್ ಫುಲ್ ಪೊಲೀಸ್ ಅವ್ರಿಗೆ ಇಲ್ಲಿ ಈ ಸೈಡ್ ಫುಲ್ ಮಿಲಿಟರಿ ಅವು ಇದರ ಬನ್ನಗ ಫ್ಯಾಷನ್ ನಡುಟು ಒಂಜಿ ಗಡುಪಾಡು ಮಿಲಿಟರಿ ಬೊಕ ಪೊಲೀಸ್ ಒಟ್ಟಾರ ಬಲ್ಲಿ ಬೊಕ ಅದ ಗಡುಟು ಗಡಿಬಿಡಿ ಅಣ್ಣ ಬೊಕ ಅದೇ ಅಂಚ ಅವು ತೋನಡಿದೆ ಎನ್ನ ಈ ವಾಯ್ಸ್ ಪುರ ಬೋತುನು ಏನೋದ್ರೆ ಯಾರು ಬೋತಿನ ಬಣ್ಣ ಒಡೆಗ್ಲತ್ತಿ ಎನ್ನ ಮರಣಿ ದುಬೈ ಡ್ಯಾಮ್ ಬಂದಾಗ ಇವ್ರು ನೀರ್ದ ಅಂಚಿಂಚೇನಿ ಏರ್ನ ನೀರ್ ಕೊರ್ನೆ ಇದೇನು ದೊಂಡೆ ಬರ್ತದಡ ಕಪ್ಪ ಚೂರು ಜಾಸ್ತಿ ಒಂದು ಐಕ್ ಹಾಲಜಿ ಗ್ಯಾಸ್ ದ ಬರ್ನಲ್ ಕ್ಲೀನ್ ಮಲ್ಪ ನಾವು ಕರ್ಬದ ಬ್ರಷ್ ಬರ್ಪು 4 ಇಂಚ್ ದ ಪಾರ್ದ ಗಸ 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 ಅನ್ಬೋಡ್ ಬಗ ಉಪ್ಪು ನೀರು ಒಂದು ಉಪ್ಪು ನೀರಲ್ಲ ಬಾಡು ಪೂರ ಹೋಗು ಇರಗೆ ಒಂಚೂರು ಅರ್ಜೆಂಟ್ ಉಂಟಂತೆ ಈಜಿ ಜಾವಡ ಅವಡ ಸರಿ ಮಲ್ಪೇನ ಒಂದೇ ಸುರು ಮಲ್ಪೇನೆ ಪೇಪರ್ ವೈಜೆ ಅಂತ ಪೇಪರ್ ಬೈತೀನಿ ಯಾನಿರೆ ಕೊರ್ಪೆ ಅಂತ ಪೇಪರ್ ಕಂಪಿ ಇರಗೆ ಒಂಜಿ ಇರಿತ ಉಂದದೆ ಒಂದಾಲ ಓದರೆ ಪೇಪರ್ ದಿಬ್ಬ ಕೇನರೆಲ್ಲ ದಾಲಿಜ್ಜಿ ಮಾರೆ ತಂಪ ಹೊಡೆದ ಆವಡೆ ಆಣಿ ಎಲ್ಲ ರಿಪೇರಿ ಆನ್ಗೆನ ಜವಾಂಡರ ಅಂಕೇನ ಎಂದು ಕೊಡದೆ ಕೊಡದಲ್ಲ ಮಲ್ಲ ಎಷ್ಟು ಇದು ಈ ಸೈಡ್ ಫುಲ್ ಉಂದ ಅವಡ ತೆರೆಗೆ ಅಪ್ಪ ಮೆಲೆ
ಎಂಕಲ್ ಅಂಚನೆ ಸ್ಪೀಡ್ ಅಪ್ಪಂಡ ಏನಾಗುತ್ತಾನೆ ಇರಾಗ ಫುಲ್ ಕಂಪ್ಲೀಟ್ ಮುಲ್ಪ ಒಂದು ಅವಳತೆ ಅಂಚ ಅದು ಮಲ್ಪಡಾಬಿಡು ಅಂಚ ಪಕ್ಕ ಏನೋ ಗೊತ್ತುಂಡೆ ಯಾನೆ ಒಂದು ಮಲ್ತುಂಡ ಯಾನೊಂದು ಮಲ್ಪಡಾಪುಡು ಪಕ್ಕ ಎಂಕ ಸಪೋರ್ಟ್ ಜಾಸ್ತಿ ಬೋಡಾಪುಡು ಗೊತ್ತಾಂಡೆ ಸಪೋರ್ಟ್ ಜಾಸ್ತಿ ಬೋಡಾಪು ಎನ್ನ ತಿಗಲಕ್ ದಿಲೆ ಕಾರ ತಿಗಲ ದಿಲೆ ಓ ಸಾರಿ ಇರ ಮರಲ ಹೋಗಂತಲ್ಲ ಒಂದು ಎಂತ್ಲೆ ಅಪ್ಪನ ಎಂಕ ಅವು ಚೇರ್ ಬೋಡ್ ಪಿರಾಜಿ ಹೊಡಿ ಸಪೋರ್ಟ್ ಅಂತ ಜಾಸ್ತಿ ಸಪೋರ್ಟ್ ಎಂಚಿನ ಬಲೆ ವೈಪುನೆ ಸಪೋರ್ಟ್ ಕಾರ್ ಗೊರ್ದು ಚೂರು ಅಂತಲೇ ಅವನು ಕಟ್ಕೊಂಡ್ರೆ ಕಂಪ್ಲೀಟ್ ಏನು ಮಿಷಿನ್ ಬಡ್ದು ಕೊಡ್ಬೇಕು ನೆಟೆ ಒಂಚೂರು ಸ್ನೋಪ್ ಮೇಲೆ ಕರ್ಲಿ ನೆಟೆ ಸ್ವಲ್ಪನ ನಲ್ಲ ಡೌನ್ ಕರ್ಲಿ ಅವು ಸ್ವಲ್ಪನ ಅಂದೆ ಮತ್ತೆ ಸ್ಲೋಪ್ ಅದೇ ಮಿಲಿಟರಿ ಆತ ಅಂಚಿಗೆ ಒಂಚೂರು ತಿರ್ಗಲಿಗೆ ತಿರ್ಗಲಿ ಅಪ್ಪಂಡ ಸ್ಲೋಪ್ ಪಂಡ ಸ್ಲೋಪ್ ಅವ ಆಪಡಿ ಅಪ್ಪಂಡ ಸ್ಲೋಪ್ ಒಂಚೂರು ಸ್ಲೋಪ್ ಉಂಡ ಅಪ್ಪಂಡ ಸ್ಲೋಪ್ ಅಪ್ಪಂಡ ಸ್ಲೋಪ್ ಅಂತ ಜಾಸ್ತಿ ಉಂಡದೆ ಅಂಚ ಅಷ್ಟೇ ಅಂಚನೆ ಪಂಡ ಪಂಡ ಮಸ್ತ್ ಟೈಪ್ ದ ಕಟ್ಟಿಂಗ್ ಪೂರ ಉಂಟು ಇರ್ನ ಎಂಚಿದೆ ಕಟಿಂಗ್ ಕಾರ್ಮದ ಬಗ್ಗೆ ಎಂಜಿನ ಆನವನಿ ಪುರ ಬಗ್ಗದ ಈರು ತೂಲೆ ಮುಲ್ತುಲೆ ಕನ್ನಡಿ ಎಂಕಲ್ ಪುರ ಕನ್ನಡಿ ಮಲ್ಲದೆ ಅಂಚ ಪಿರಾಡ್ ಪುರ ಎಂಕಲು ಫ್ರಂಟ್ ಕ್ಯಾಮರಾ ಆನ್ ಮಾಡ್ತು ತೂಪಿ ಮುಲ್ತುಲೆಗೆ ಅವತ್ತು ನಿಂಗೆ ಪಿರಾಡ್ ಕನ್ನಡಿ ತೂಲೆಗೆ ಅಲೆ ಚೋಕ್ ಮೊಬೈಲ್ ಬಗ್ಗೆ ಅದೇ ವಾಸರ ಟೇಪ್ ಮಿನಿ ದಾಲಿಂಚ ಪದ ಕೇಂದ್ರ ಟೇಪ್ ಮಿನಿ ಸೌಂಡ್ ಟಿವಿ ಮಿನಿ ಪಂಡ ಹೆಚ್ಚಿನ ಪೂರ ಕಾರ್ಡ್ ಪೂರ ಗುಜ್ಜಲ್ಲಿ ಸರಿ ತುಕ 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 ಅವ ಬಂದ ಸರಿ ಅಪ್ಪ ತುಕ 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 ಲಾಕಿ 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 ಸರಿ ಆಪ್ಡಿ ಆಪ್ಡಿ ಸರಿ ಹೇಳದೆ ಅವ ಬಂದ ಅಂಚೆ ಇರಕಿಂಜೆ ಒಂದು ಮಸಾಜ್ ಬರು ಮಸಾಜ್ ಅಪ್ಪಂಡ ಆಯಿಂಟ್ಮೆಂಟ್ ಪೂರ ಮಾಡ್ರೆ ಅಪ್ಪಂಡ ಆಯಿಂಟ್ಮೆಂಟ್ ಮಾಡ್ದು ಪಕ್ಕ ಇರಕಿಂಜೆ ತಿನ್ನಾಡು ಆಯಿಂಟ್ಮೆಂಟ್ ವೈಕ್ ಮಾಡುವುದು ಕಂಟೆಲಿಗೆ ಬಂದು ಕಂಟೆಲಿಗೆ ಕಂಟೆಲ್ ಕೈಟ್ ಬರ್ಪಣ ಇಚ್ಚೆ ಇದಾರ ಮಂಡೆ ಜಾಲ್ಗೋಜಿ ಮನೆ ಆ ಮಲ್ಪುನ ಕೆಲವು ಪೂರ ತೂನಗೊಂಡತೆ ಫುಲ್ ಆಸೆ ಹಾಪುಂಡು ಎಂಜ ರೆಡಿ ಅದೇ ರೆಡಿ ಗೋ ಅಪ್ಪಂಡ ಒಂದು ಬೋಡಾಪುಡಿ ಒಂದು ಚೂರು ಉಂದಾಪುಡ ಅಂದ ಕರೆಕ್ಟ್ ಪೂರ ಸರಿ ಅವು ಯಾ ಚೌಕಾಯಿಜೆ ಕಿರ್ನಾಟ್ ಕಂಪ್ಲೇಂಟ್ ಮಿನಿ ಬರೋಡಿರ್ನ ಇನ್ನ ಏತ್ ಚಾರ್ಜ್ ಐತಂಡಿ ಚಾರ್ಜ್ ಐತಿ ಸಾಧಾರಣ ಕೊರ್ಲಿ ಇರತ್ತ 260 ರೂಪಾಯಿ ಮೆಂಚಿನಿ ಟಿಪ್ಸ್ ಹೊಡ್ಸಿ ಸಮಾಲ್ ಊಟ ವರ ಟಿಪ್ಸ್ ಹೊಡ್ಸಿ ಇರ್ದಾದ ಟಿಪ್ಸ್ ಮಕ್ಕಳ ಸಮಾತನದ ಪಿರೋಡ್ ಬಂದ ಸಮಾತನದ ಪೂರ ಸರಿ ಅದು ಜಿಂದನ ಬರ್ಪೆ ಬಕ್ಕ ಎಂಜಿನಿಯರ್ನ ಕಂಟಿಗೆ ಇಂಜಿ ಮಸಾಜ್ ಮಂತಾರ ಮಾರೆ ನಾಯಿಲ ಬರಂದಿದೆ ಓಯ್ ಏ ಆಸ್ತೋಗ್ತ ಇರೆಗೆ ಆಸ್ತೋಗ್ತ ಮಸಾಜ್ ಓಲ್ತಿ ಕುಡಿ ಮಕ್ಕಳ ಜಿನ ಅಚ್ಚಾ ಬಲೆ ಕುಲ್ಲೆ ಎಲ್ಲ ಪೋಪನೆಟ್ ಕುಲ್ಲೆ ಏನ ಮಾರ ಈರು A to Z ಕಟಿಂಗ್ ಶಾಪ್ ಈರು ಸುರಕ್ಕೆನ್ನದೆ ಬುದರು ಬಲೆ ಕುಲ್ಲೆ ನಿನ್ನ ಸುರುಪ ನನಗೆ ಹಿಂಚಾತ ನಾನು ಹೆಂಗ್ ಗೊತ್ತು ನಮ್ಮ ಕುಲ್ಲೆ ಮೊಬೈಲ್ ಪೂರ ಸೈಲೆಂಟ್ ದಿಲೆ ಏನಕ್ಕೆ ಮೊಬೈಲ್ ಸೈಲೆಂಟ್ ದಿಲ್ಲ ಬಂದು ಡಿಸ್ಟರ್ಬ್ ದೇವ ಪಂಡ ಏನೋ ಗೊತ್ತುಂಡೆ ಎಂಕಲಿಗೆ ಪಂಡ ಒಂದೇ ಪಂಡ ಜಾಸ್ತಿ ಆಪಣ ಅಂಚ ಮುಂದೋವಿಯ ಕರ್ಟನ್ ಲೆಕ್ಕ ಉಂಡು ಮಾರ ಸ್ಕ್ರೀನ್ ಹತ್ತಿ ಹೀರೋಯಿಂದ ಆದ ಪಾತಿರುವರಿ ನಿಕ್ಲು ಸ್ಕ್ರೀನ್ ಅವು ಸರಿ ಆಪು ಪುನಃ ಕರೆಕ್ಟ್ ಇಲ್ಲೆಗೆ ಕರೆಕ್ಟ್ ಆಪು ಚಲಿ ಗಡ್ಡ ಚಲಿ ಗಡ್ಡ ಬ್ರದೆ ಅಪ್ಪ ಎಂಕಲ ಎಸಿ ಲಾತೆ ಪವರ್ ಉಂಡಿ ಅಂಚ ಗಿರೀಶ್ ನಾನು ಎಸಿ ಅರ್ಣನೆ ಆರು ಹೊರ ಬರ್ಪೇರು ಹೊರ ಹೋಗ್ಬಿಜೇರಿ ಕಂಟೆಲಾಂಡ ಬಿಡು ಮಾರ ಬಾರಿ ಸೂಕ್ತ ಈಜಿಪ್ಟ್ ದ ಮಮ್ಮಿ ಲೆಕ್ಕ ದೊಂಜ ಈಜಿಪ್ಟ್ ದ ಮಮ್ಮಿ ಲೆಕ್ಕ ಏನ್ ವಿಚಾರ ಪಡ್ತು ಬರೋದು ತಿರ್ಗಾ ಮಾರ ಇಂಚಿ
ರೆಡಿ ಬಾರಿ ಬಾರಿ ಬರಲ್ಲ ಕನ್ನಡಿ ಮುಲ್ಪ ದುಬೈದನಾ ದುಬೈದ ಇದು ಸೆಕೆಂಡ್ ಬಲ್ಲ 100 ರೂಪಾಯಿ ಗಿಫ್ಟ್ ಅದು ಏಸಿ ನಿನ್ನ ಪವರ್ಫುಲ್ ಆತ మన మొరనైతే పొసొత్తుగా అంತೀನಿ ಅನ್ನ ಐಕ್ 1.5 ಲಕ್ಷ ಹೋಯ್ಕ್ ಏಸಿಗೆ ನಿನ್ನ ಸೇರ್ದ ಏನ್ ಸೇರ್ದತ್ತಿ ಅಪ್ಪಂಡು ಏಸಿ ಆದ್ ಪವರ್ಫುಲ್ ಗೊತ್ತಾಂಡೆ ಇದು ಕಿರ್ಮುಂಡ್ ಮಾರ ಬರ್ಸಿದೆ ಬೇತ ಬಣ್ಣೆ ಬರ್ಚಿ ಬರ್ಚಿ ಸದ್ಯಕ್ಕೆ ಪಾಟ ಎಡ್ಡ ಪಂಚಾಲಿ ಪಂಡ ಏಸಿ ಇದೆ ಪಂಡೆ ರೆಡಿ ಆತಿ ಏನ ರೆಡಿಯಾ ವರ ಮಲ್ಪ ಮಾರ ಆವಡ ಪಂಡ ಸ್ಪ್ರೇಯರ್ ಜೂರ್ ಅವನ್ ಪುಸ್ಕು ಇಜ್ಜಿ ಎಂಗಲ ದುಬೈ ಸ್ಟೈಲ್ ಪುಸ್ಕು ಇಜ್ಜ ಇಜ್ಜಿ ಪೊಕ ಇನ್ನೆಂದು ಒಂದು ದಿಸಿಲ್ಲ ರಟ್ಟುನಿ ಅದೇ ಪುಸ್ಕು ರಾಲೆ ಇಜ್ಜಿ ದಿಸಿಲ್ಲ ರಟ್ಟುನಿ ಓಂ ಸೋ ಅಪ್ಪಣ್ಣ ಏನ ಗೊತ್ತೇ ಎಂಗೆಲ್ಲ ಕೆಲವು ಪಂಡ ಈ ನೀರ್ ಬರೋ ರಟ್ಟವನ್ನ ಕೆಲವು ಪುಸ್ಕು ರಟ್ಟ ಅಪ್ಪಣ್ಣ ಕೇಬಿಕ್ ಬರೋ ಒಂದು ಡೈರೆಕ್ಟ್ ಮಂಡಿಗೆ ಹೋಗ್ಬಿಡಿ ಅಂಚ ರೆಡಿ ಆತೆ ಸ್ವಾಮ್ ಏ ಹಿಂದೇನಾ ತಂಬಿಲನ ಮಾರ ಒಂಜಿ ಮಲ್ಪು ರಡ್ಡ್ ಬೊಂಡಲ ಒಂಜಿ ರಡ್ಡ್ ದೂಟೆಲ ದೀದ್ ಏನ ತಂಬಿಲಗು ಕೋರಿಗೆ ತಿಲೇಕ ತುರುಕು ಮಾರ ಏನ ಸೋ ಬಾರಿ ಶೋಕು ನಾವು ಯೋ ಏನು ಗೊತ್ತೇ ಅಂಚ ಅಪ್ಪಣ್ಣ ಏನು ಗೊತ್ತೇ ಫುಲ್ ಮಂಡೆ ಫುಲ್ ಚಂಡಿ ಆವಡತ್ತೆ ಫುಲ್ ಚಂಡಿ ಆದ ಬಕ್ಕ ಕಂಪ್ಲೀಟ್ ಬಕ್ಕ ಉಂದಾಪುಡು ಅಂಚ ಬಕ್ಕ ಅಂಚ ಪಂಡ ಸುರಕ್ಕೆ ಎಂಕುಲು ನೆತ್ತಿಗೆ ಎಪ್ಪುನ ಆಯ್ತಾ ಬಕ್ಕ ಓವರ ಸ್ಟಕ್ ಅಂಡ ಅಚ್ಚ ರೆಡಿ ಆತೆ ರೆಡಿ ಅಯ್ಯೋ ಏನೇ ಇರೆಗೆ ಪಿಂಪಲ್ ಟ್ರೀಟ್ಮೆಂಟ್ ಪೂರ ಅವು ಪೂರ ಬರ್ತಿ ಸುರು ಕಟ್ಟಿಂಗ್ ಮಲ್ಪ ಮಾರ ಕಟ್ಟಿಂಗ್ ಮಾತ್ರ ಅದೇ ಅಂಚ ಅಪ್ಪಂಡ ಎಂಕಲ್ ಪಂಡ ಇತ್ತೆ ಪೊಸತ್ತು ಕತ್ತಿರು ಪೂರ ಗೊತ್ತಾಂಡೆ ಇಂದು ವಾ ಕುಂಟದ ಅಂಗಡಿದ ಕತ್ತೇರಿ ಕುಂಟದ ಅಂಗಡಿ ಅತ್ತಿ ದುಬೈದ ಪೊಸತ್ತು ಗೊತ್ತಾಂಡೆ ನಿನ್ನ ಪೂರ ದುಬೈದನ ಮಾರ ಇರೆಗಿತ್ತೆ ಸ್ಲೋಪ್ ಫುಲ್ ಉಂದ ಅವಡತೆ ಸೈಡ್ ಸ್ಲೋಪ್ ಸ್ಲೈಡ್ ಸ್ಲೋಪ್ ಬಕ್ಕ ಬ್ಯಾತೆ ಎದ್ದುರುಡು ಒಂಚೂರು ಉದ್ದದಿ ಇವರು ಓಲು ಬಕ್ಕ ಫ್ರೆಂಡ್ ಎದ್ದುರುಡು ಮಿತ್ತಿಡು ಕ್ರಾಪ್ ಮೆಚ್ಚುತ್ತೆ ಕ್ರಾಪ್ ಅಚ್ಚ ಬಕ್ಕ ಫ್ರೆಂಚ್ ಅತ್ತೆ ಫ್ರೆಂಚ್ ಇದೆ ಫುಲ್ ಗಡ್ಡಲ್ಲ ಅಂದ್ಮೇಲೆ ಬಿಡಪ್ಪಣತೆ ಸುರೋಟ್ ಬಂತೆ ಹೆಚ್ಚು ಕಮ್ಮಿ ಆರೆ ಬಲ್ಲಿ ರೂಪಾಯಿ ಕೊರ್ಪು ಜನ ಅಪ್ಪಣ ಕೆಲವು ಕುಜಲು ಪೂರ ಪಂಡ ಕೆಲವು ಪೂರ ಕುಜಲು ಒಂಜಿ ಕುಜಲು ಪತ್ತಲೆ ಇಂಚ್ನೆ ಕೈಲ ಇದೆ ಬದಲು ಪಂಡ ಕೆಲವು ಅಂಚೆ ಎಂಗಲ ಮನ ಕಟ್ಟಿಂಗ್ ಪೂರ ಅಂಚೆ ಉಂದೆ ಅಲೆ ಕೊನೆಂಜಿ ಅಲೆ ಎಂದೆ ಏನ ಕುಜಲ್ ದೆಪ್ಪುನ ಪೇನ್ ದೆಪ್ಪುನ ಮಾರ ಅಂತೆ ಅವನ ಕುಜಲ್ ಅವನ ಆತ್ ಪವರ್ಫುಲ್ ಉಂಟು ಕುಜಲ್ ಅಲೆ ಕೂಡ ಹಿಂದೆ ಬಾರಿ ಸೋಕುಂಡಿ ಕುಜಲ್ ಇಂದ ಏನ ಮಲ್ಪುನ್ ಕುಜಲ್ ಬದಲಿ ಇಲ್ಲಡ್ ತೋಜೋಲಿ ಏನೇಕ ಕಟ್ಟಿಂಗ್ ಬೋದ್ ಬೈದೆ ಅಂತ ಕೆಲವು ಜನ ಇಲ್ಲಡ್ ಪೂರ ಸುಳ್ಳು ಬಂದ್ಪಿರಿ ಕಟ್ಟಿಂಗ್ ಬೋದ್ ಬರ್ಬಿರಿ ಬಾರಿ ಬೋದ್ ಬರ್ಬಿರಿ ಗೊತ್ತನೆ ಅಜ್ಜ ನನ್ನ ಶುರು ಮಾಡ್ಬೇಕು ಕಟ್ಟಿಂಗ್ ರೆಡಿಯಾ ರೆಡಿ ಅತ್ತೆ ರೆಡಿ ಬಾರಿ ಒಂದು ಎಂಕಲ ಬಂಡ ಕಂಪ್ಲೀಟ್ ಸ್ಪೀಡ್ ಅವು ಬಡ್ಡೆ ಆತು ನನ್ ಮಾರ ಪತ್ತರೆಗಿಲ ಪತ್ತು ಜೋ ಇಜ್ಜೆ ಅವ ಪಂಡ ಏನ ಗೊತ್ತನೆ ಕಂಪ್ಲೀಟ್ ಏನ ಪೂರ ದುಬೈದ ಸೆಕೆಂಡ್ ಹ್ಯಾಂಡ್ ಬಸ ಮತ್ತಿನ ಇಜ್ಜೆ ಸೆಕೆಂಡ್ಸ್ ಪೂರ ದಾಲೇಜ್ ಎಂಕಲ ಪೂರ ಪೊಸತ್ತೆ ಪಕ್ಕ ಪೂರ ಪೊಸತ್ತೆ ಇರಗೆ ಏನ ಗೊತ್ತಿಲ್ಲ ಪಕ್ಕ ಇರ ಕಂಪ್ಲೀಟ್ ಉಂದ ಮೆಲ್ಲ ಮಾರ ಬೇನೆ ಹಾಪುಂಡು ನಾವು ಪಂಡ ದಾದಾಲ ಪ್ಲಗ್ ಇಜ್ಜಿ ಪಂಡ ಎಂಕಲ ನಾತ್ ಒಂದು ನದಿ ಅಂಜ ತುಲೆ ಇಂಚ ಬಾಜಿಂದುಲೆ ಚೂರ್ ಬರೋಡ ತುಲೆ ಒಂದು ಸೈಡ್ ಒಂದು ಉಂಟು ತುಲೆ ಈ ಸೈಡ್ ಒಂದು ಸ್ಲೋಪ್ ಉಂಟು ಚೂರ್ ಈ ಸೈಡ್ ಫುಲ್ ಗೀರ್ ಉಡದೆ ಏಯ್ ಸ್ಲೋಪ್ ಔಟ್ ಫುಲ್ ಸ್ಲೋಪೆ ಯಾಪಂಡ ರೆಡ್ ಕೈಟ್ ಪೂರ ಕಟ್ಟಿಂಗ್ ಮಾಡಪ್ಪ ಗೊತ್ತಾನದೆ ರೆಡ್ ಕಟ್ಟಿಂಗ್ ಮಲ್ತು ಪಣ ಕಂಪ್ಲೀಟ್ ಉಂದಾವ್ ಅಂಚ ಬೇಕಾ ಎಂಕಲ್ ಕೆಲವು ಉಂದಾವ್ ಪಣ ಬಾರಿ ಸ್ಪೀಡ್ ಅಪ್ಪ ನಾವು ಪಂಡ ಏನು ಗೊತ್ತಿಲ್ಲ ಇದಾನೆ ಪಾತ್ರೆ ಜರಿ ಏನೇ ಪಾತ್ರೆ ಎಂಕಡೆ ಕಂಪ್ಲೀಟ್ ಗಮ್ಮದ ಅದು ಒಂಜೆ ಉಂತುಲೆ ಏನೇ ಎಂಕಲ್ಲ ಒಂದ್ ಸೈಡ್ ಉಂತರ ಲಾಪ್ಲೆಜ್ಜಿ ಪಂಡ ಎಂಕಲ್ಲ ಸ್ಪೀಡ್ ಅದೇ ಇರೇನ್ ತೂನಾಗ ಎಂಕ ನರ್ಸರಿಡವು ಪಜಿರ್ ಗೆತ್ತಲಾಗ ತೋಜುನ್ ಮಾರ ಏನವು
ಕಾಲ್ ಒಂದು ಸ್ವಲ್ಪ ಜೀರಿಗಿತ್ತು ಕಂಪ್ಲೀಟ್ ಸ್ಲೋಪ್ ಅದೇ ಏದ್ ಸಲ ಪನ್ಪುರ್ ಮಾರ ಎಂಕೆ ಮಾದತ್ತು ಬೋಫನ್ ಪಂದು ಬಂದು ಅವೇನ ಅವಣ್ಣ ಚರ್ಮುರಿ ಬರ ಬಕ ತಿನ್ ಕೈ ಚರ್ಮರಿ ಬರೋದಲ್ಲ ಬಗದ ಅವಣ್ಣ ಇಂಚದಿದ್ದು ಕಟಿಂಗ್ ಮಾಡ್ಬೋದು ಅವಣ್ಣ ನಮ್ಮ ಏನೋ ಗೊತ್ತ್ರಿ ಅವಣ್ಣ ಫುಲ್ ಕಂಪ್ಲೀಟ್ ಸ್ಲೋಪ್ ಬರೋಡದೆ ಕಂಪ್ಲೀಟ್ ಸ್ಲೋಪ್ ಬರ್ತದೆ ನೆಟ್ ಇಟ್ಟು ಪುರ ದಾಲ ಇಜ್ಜದ ಮಾರ ಇಜ್ಜಿ ನಾಲ ಮಂಡ ಜಲ್ಬುಜಿ ಅದೇ ಇರಗೆ ಇಂಚಿನ ಕಟ್ಟಿಂಗ್ ಓಲ್ಲ ಮಲ್ಬುಜಿ ಒಲ್ಲ ತಿಕ್ಕು ಜದ ಬತ್ತ ತಿಕ್ಕು ಬುರೆ ಹಾಲ ಮಂಡ ಜಲ್ಬುಜಿ ಈ ಉಂದೇರ್ದು ಮಲ್ಲ ಒಂಜಿ ತೊಂದುರೆ ಪಸ ಬೈದೋಲೆ ತ ಮಾರ ದೇಗಿ ದೇಗಿ ಜೀವನೇ ಹೋತು ಉಲೈ ಮಂಡೇದಾಯಿ ಇರೆ ಕಂಪ್ಲೀಟ್ ಇರಗೆ ಕಂಪ್ಲೀಟ್ ಮಾಡ್ಬರಾಬಿ ಮೆಲ್ಲಂಬೆ ಅವಣ್ಣ ಏ ಕೆಲವು ವಾಸು ಮೆಲ್ಲ ದಾಲ ಆಬುಜಿ ಅವಣ್ಣ ಆ ಕರೆಕ್ಟ್ ಬಾಜನ್ಲ ದೆಕ್ಕದು ಜಾನ್ ಮಾರ ನಾ ದುಂಡದಾನೆ ದಾಲ ಆಬುಜಿ ಅವಣ್ಣ ಅವೇನಿಕ್ ಒಂದು ಮಂಡ ಮಿಡಲ್ಡಿ ಏನ ಜುಟ್ಟು ದಿಯಾರಂಡೆಂಗ್ ಅವಣ್ಣ ಇರಗೆ ಮಿಡಲ್ಡಿ ಸ್ಲೋಪ್ ಆಡುತ್ತೆ ಮಿಡ್ಲ್ ಬರ್ಚಿ ಮಾರ ಸೈಡ್ ಯಾವ ಅವಣ್ಣ ಒಂತೆಗೆ ಪುಗ ಒಂತೆಗೆ ಪುಗ ಕರೆಕ್ಟ್ ಆಗ ಪಂಡ ಈಗ ಗೊತ್ತಿಲ್ಲ ಇರಗೆ ಅವ್ ಗೊತ್ತಾಬುಜಿ ನಮ್ಮ ಬಂಗ ಅಂಕಲೇ ಗೊತ್ತು ಅಂಚ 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 ನಿನ್ನ ಅಂಚ ಪಂಡ ಕೆಲವು ಕುಜಲ್ಪುರ ಐಟೆ ಬದುದು ಅಂಚ ಬಾರಿ ಶೋಕ ಐಜಿತ್ತೆ ತುಲೆ ತುಲೆ ಯಾವ್ದು ತುಲೆ ತುಲೆ ಯಾವ್ದೆ ಮಗ ಒಂದೊಂದು ಚೂಸ್ ಒಂದು ಮಾಡ್ಕೊಡ ಮೂಲ್ ಸೈಡ್ ಚೂರು ಕುದ್ಯಾಲ ಆಗೋದು ಜನ ಮಾರ ಓಲ್ ಓಲ್ ಮೂಲ ಈ ಸೈಡ್ ಇಂಚೆ ಚೂರು ಉದ್ದ ಉಂಟಾ ಅಂದು ಅಂದ ತುಕ ತುಕ ಒಂದು ಮಾಡ್ಕೊಡ ಅದೇ ಯಾವ ಅಂದ್ ಮಾರ ತುಲೆ ತುಲೆಗೆ ಏ ಒಂದು ಮಸ್ತ್ ಕಿದ್ದಾಣ್ ಮಸಿಂಜಾನೆ ಅಂದ್. ಅವು ಒಂದು ಸೈಡ್ ಒಂದು ಮಾಡ್ಕೊಡ ಅಪ್ಪಣ ಇಂಚೆ ಸೈಡ್ ಉದ್ದ ಅಣ್ಣದೆ ಅವು ಈ ಸೈಡ್ ಉದ್ದ ಅಂಟ ಇಂಚು ಉದ್ದ ಅಪ್ಪಣ ಗೊತ್ತಾಂಡದೆ ಇದು ತುಲೆ ಇದು ತುಲೆ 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 ತುಲೆಗೆ ತುಲೆ ತುಲೆ ಒಂದು ದಾಲ ಐತಿ ಮಾರ ಪೂರ ಬೋರ್ಡ್ ಪೂರ ಬೋತದೆ ಮಿಡ್ಲ್ ಒಂಚೂರು ಕಟ್ ಮಾಡ್ಬೇಕಾನೆ ಹೊಡ್ದು ಹೊಡ್ಸಿ ಇದು ಯಾವುದೇ ಇನ್ನ ಕರ್ಮ ತಿಗಲೆ ಬಾಡು ಅದು ಒಂದು ಬರ ಕರೆಕ್ಟ್ ಉಂಟದೆ ಏನು ಇರಿ ಫೇಶಿಯಲ್ ಆಡು ಫೇಶಿಯಲ್ ಏಸಿಯಲ್ಲಿ ಇಂಚಿ ಸಾವು ಹಿಂದೆ ಸಮಟ ಮಲ್ದಿಜೆ ಅದು ಇರಿ ಪಿಂಪಲ್ ಟ್ರೀಟ್ಮೆಂಟ್ ಮಾಡ್ಬಿಡು ಅದು ಪಿಂಪಲ್ ಟ್ರೀಟ್ಮೆಂಟ್ ಅದೇ ಒಂಜಿ ಪಿಂಪಲ್ ಉಂಟು ದೆಪ್ಪ ಆಪುಣ ಆಪುಣ ಮಾತ್ರ ಮಲ್ಬು ಜನ ಬರೋ ಬರ್ಚಾನೆ ಬರೋ ಪಾಡ್ ಹೊಡ್ಸಿ ಹೆಂಗಲ್ಲ ಕೆಲವು ಏನು ಗನ್ನತಿ ಬೋಗ. ಪಿಂಪಲ್ ಟ್ರೀಟ್ಮೆಂಟ್ ಇದೆ ಎಂಚಿ ನಾವು ಅವು ಬಂದು ಹೆಂಗಲ್ಲ ಒಂದಟ್ಟು ಬೈದಿನಿ ದುಬೈ ಹಿಡ್ದು ಬೈದಿನ ಪಿಂಪಲ್ ಟ್ರೀಟ್ಮೆಂಟ್ ಗುಂದೆ ಬೈದಿನ ಗೊತ್ತಾಂಡೆ ಪಿಂಪಲ್ ಟ್ರೀಟ್ಮೆಂಟ್ ಬಂದು ಇರೇ ಕಂಪ್ಲೀಟ್ ಇರೇಗೆ ವರ ಟ್ರೀಟ್ಮೆಂಟ್ ಮಾಡ್ಕೊಂಡೈತೆ ಇವಾಗ ಜೀವ ಐಡಿ ಕಂಪ್ಲೀಟ್ ಪಿಂಪಲ್ ಇರತ್ತೆ ಜೀವ ಮಾನ ಹಿಡಿಕೊಂಡು ಗೊತ್ತಾಂಡೆ ಜೀವ ವರ್ಪಣದ ಉಂದೆ ಟ್ರೀಟ್ಮೆಂಟ್ ಆಯ್ಬೇಕು ಜೀವ ವರ್ಪಣದ ಜೀವ ಬರ್ಪುಂಡಿ ಇರಿಂಜಿ ಮಾರ ಅಪ್ಪಣ ಒಂದು ಬೆಚ್ಚ ಆಯ್ಬಕ್ಕ ಒಂದಾಗ್ಬಿಡು ಆಯ್ಕೊಂಚೂರು ಸ್ಪ್ರೇ ಆಗ್ಬಿಡು ಅಪ್ಪಣ ಒಂದು ಪಿಂಪಲ್ ಒಂದು ಸ್ಪ್ರೇ ಗೊತ್ತಾಂಡೆ ಅವಲ್ಲ ದುಬೈದಾನ ಅಪ್ಪ ಪೂರ ದುಬೈ ಇದ್ದೇನೆ ಈ ದಾದ ಮಲ್ಪಾರು ಇರ್ರೇಗೆ ಏನು ಗೊತ್ತಂದ್ರೆ ಹೆಂಗಲ್ಲ ಈ ಒಂದು ಬೇಸಲ್ಲ ನಮ್ಮ ಮಲ್ಪ ಅವೇನ ಮೈದಾ ಇಟ್ಟು ಕಲತಿಲ್ಲ ಕೊಂಡು ಮಾರ ಮೈದಾ ಇಟ್ಟತ್ತಿ ಬಗೈನ ಅವು ಬಣ್ಣ ಅಂಚನೆ ಅಂಚನೆ ಅವು ಬಣ್ಣ ಒಂದು ಪಾಡ್ದ ಪಕ್ಕ ಇರಗೆ ಕಂಪ್ಲೀಟ್ ಒಂದಾವು ಸಾಲಿಡ್ ಯಬ್ಬ ಗೊತ್ತಂడి ಇತ್ತೆ ಪಿಂಪಲ್ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಏನೇ ಒಂದು ಪಿಂಪಲ್ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಇರಗೆ ಕಂಪ್ಲೀಟ್ ಸುಣ್ಣ ಹಾಕಿಲಕ್ಕ ಹಾಕ್ಯ ಮಾರ ಹೆಚ್ಚೆ ದಾಲ ತುಲೆಗೆ ಕಂಪ್ಲೀಟ್ ಇರು ತುಲೆಗೆ ಒಂಜಿ ಇಂಚ ಒಂದು ಇತ್ತೆ ಸ್ಟಾರ್ಟ್ ಟ್ರೀಟ್ಮೆಂಟ್ ಒಂದು ಚೂರು ಬೆಚ್ಚ ಹಾಕೊಂಡು ಬೆಚ್ಚ ಆಗ್ಬೇಕಾದ್ರೆ ಕಲ್ಕರವಲ್ಲಿ ಕಲ್ಕೊಂಡಾಗ ಇರಗೆ ಓಲೋಲ್ಬೋದು ಜೋರ್ ಬೆಚ್ಚಾಟ ಅಲ್ಲ ಜೋರ್ ಬೆಚ್ಚ ಇರು ಜೋರ್ ಬೆಚ್ಚ ಆಚೆ ಇರು ದಾದ ಬಾತಿರೋರು ರೆಡಿ ಆತೆ ಬುಗೆ ಬಾಬು ತುಲೆ ತುಲೆಗೆ ಎನ್ನ ಪುಗೆ ಬಂದ ಮಾರ ನೀರಿನ ಬುಗೆ ಬಾಬು ಚಿನ್ನ ಬಾತಿರುವೆ ಇಟ್ಟು ಬೆಚ್ಚ ಬೇಲಕ್ಕು ಒಂಚೂರು ಒಂದು ಆಪಣಿ ಅವನ ಕೂಡ ಇಂಜಿ ಒಂಜಾವ್ ಒಂಜಾವ ಒಂಜಾವ್ ಹೌದಾನೆ ಒಂಜಾವ್ ಬರ್ಚಿ ಬರ್ಚಿ ಒಂದಲ್ಲಿ ಕುಡಂಜಿ ಕುಡಂಜಿ ಒಂಜಿ ತೂದೆ ಸಾಕಾಂಡು ಮಾರ ಕುಡಂಜಿ ಕುಡಂಜಿ ಉಂಟು ಇದೆ ಇದೆ ಕುಡಂಜಿ ಕುಡಂಜಿ ಮಿತ್ರದೆ ಕುಡಂಜಿ ಅಪ್ಪ ನೀರು ಕೋರಿ ಜಾಸ್ತಿ ಬರ ಅದೇ ವಾರಾಗ 2 ಸಲ ವಾರಾಗ 2 ಸಲ ಇರೋ ಫ್ರೆಂಚ್ ಕೊಡತ್ತೆ ಅನ್ನಂದು ಪ್ರಜ್ಞಾ ಪಣ್ಣ ಚೂರು ಹೆಚ್ಚು ಕಮ್ಮಿ ಆರವಲ್ಲಿ ರೂಪಾಯಿ ಕೊರ್ಪು ಜನ ಈಜಿ ರೂಪಾಯಿ ಕಂಪ್ಲೀಟ್ ಇರಗೆ ಏನು ಗೊತ್ತು ನೀರು ಕಂಪ್ಲೀಟ್ ಯಾರಿಗೆ ಎತ್ತು ಕೊರ್ಪೆ ಅವೇನ ಅವು ఉంది ಅಪ್ಪಂಡ ಇರಗೆ ಕಂಪ್ಲೀಟ್ ಒಂಜಿ ಕೊರ್ಪು ಓಕೆ ಇದು ಮಾಡ್ಬೇಕು ಇರ ಗಡ್ಡೆಗೆ ಪೆರಗತ್ತೆ ಅಂಚೆ ಚೂರು ಕೂಟು ಕೊರ್ಪೆ ಏನು ಅಪ್ಪಂಡ ಬಿಸತಿ ಏನ ಬ್ರೆಡ್ ಕತ್ತಾರಂಡ ಬ್ರೆಡ್ ಕತ್ತಾರ ರತ್ತಿ ಬಗ ಇರ್ನಂಜಿ
ಪಂಡ ಗಡ್ಡ ಒಂಚೂರು ಕೆಪ್ಪರಂಡತೆ ಒಂಚೂರು ಅಡಿದ ಒಂದು ಕೂಡ್ರೆ ಒಂಚೂರು ಒಂದುಂಡು ಅದೇ ಕರ್ಮ ಒಂದು ಪಂಡ ಇರಗಿ ಒಂದು ಬಿಸತ್ತಿ ಗೊತ್ತಾನೆ ಓ ದುಬೈ ಮಟನ್ ಸ್ಟಾಲ್ ದನೋ ಮಟನ್ ಸ್ಟಾಲ್ ಅತ್ತಿ ಬಗ ಒಂದು ಪಂಡ ಐಟೇನೆ ಮಲ್ಪನಿದ್ದ ಫುಲ್ ಗಡ್ಡೆ ಕೆಪ್ಪ ಏ ಆ ನಮ್ನೆಡ ಫ್ರೆಂಚ್ ಆತಿ ಅಂದೆ ಫ್ರೆಂಚ್ ಆತಿ ಇರಗಿ ಒಂದೆನ ಕೆಪ್ಪುಗ ಒಂದೆ ಇರಗಿ ಪಂಡ ಏಸಿಗ ಕೂಲ್ ಬರ್ಬೇಕು ಗೊತ್ತಾನೆ ಪಾಪ ಇರ ಸೆಕೆ ಅಪ್ಪಣ ಅಂತದೆ ನಿಕಲ್ನ ಏಸಿ ಎಡ್ಡೆ ಉಂಡು ಮಾರೆ ಮತ್ತೆ ನಾವು ಗುಡ್ ಪಾಟ್ ಅಂದೆ ಬಿ ಕೆರುಪೆ ನಾನು ಅದೇ ಫೇಶಿಯಲ್ ದತೆ ಫೇಶಿಯಲ್ ಒಂದಿರ ಕಂಪ್ಲೀಟ್ ಇರಗ ಒಂದು ಇನ್ನು ಮೋನೆ ಡಿಂಚನ ಮಾರೆ ನಿಜ ಬಡ ಒಂತರ ನುಂಗರ ಬಿಡು ಗೊತ್ತಾನೆ ನುಂಗರ ಪಂಡ ಏನ ನಾದುಂಡು ಓ ಸಾರಿ ಪಂಡ ಪಂಡ ಇರಗಿನ ಗೊತ್ತನೆ ಇರ್ತಾನೆ ಉಂತ್ಲೆ ನೀನ ಮಾರ ವರ್ಗವನ ದಾಲ ವರ್ಗನ ಪುರ ದಾಲಿಜ್ಜನ್ನ ಅವ ಪಂಡ ದುಬೈ ಸ್ಟೈಲ್ ಪಂಡ ದುಬೈ ಏನು ಗೊತ್ತ ವರ್ಗ ಎತ್ತನ ನಿಕುಲುನತೆ ಪಕ್ಕ ಇಂಚಿನ ಬೋರ್ಡಿಂದ ಬರ್ಬಾರ ನಿಕುಲು ಸಲೂನ್ ಎಂಕಲೆ ವರ್ಗದ ಅಭ್ಯಾಸ ಈ ಅವೇಂಜನ ಅವಿರಿಗೆ ಫೇಶಿಯಲ್ ಬೆಚಾಲ್ ಬರೆ ಫೇಶಿಯಲ್ ಪಂಡ ಮೋನೆಗ್ ಇಂಚ ದಿಯರ್ ಗೊತ್ತಾಂಡೆ ಮೋನೆ ಇಂಚ ದೀದ್ 5 ನಿಮಿಷ ದಿಯರಂಡು ಗೊತ್ತಾಂಡೆ ಮಸ್ತ್ ಹೀಟ್ ಆಡಾಗಿರ್ ಪನೋಡು ಕರಂಜಿ ಬೋಂದ ತಮ್ಮ ಕರಂಜಿ ಇರದ ಮಾತೇರ್ನು ಅಜ್ಜ ಒಂದು ನತೆ ನೆಕ್ ಫಿಕ್ಸ್ ಮಾಡ್ದನ ಹೋಗಿ ನೆಕ್ ಇರ ಜ್ವರ ಬೈದಿನ ಬಕೈ ನಾವು ಒಂದು ಉಂದಿ ಅವರಿಗೆ ಫೇಶಿಯಲ್ ಇರಿಗೆ ಈ ಕ್ರೀಮ್ ಉಂಡತೆ ಅವ್ ಕಂಪ್ಲೀಟ್ ಒಂದು ಬರ್ಬು ಗೊತ್ತಾಂಡೆ ತುಗ ಬೆಚ್ಚಂಡ ಬಲ್ಲೆ ಯಾರು ಬನ್ಪೇನು ಗೊತ್ತಾಂಡೆ ಒಂದೊಂಚೂರು ಕೈ ಪತ್ತಲೆ ಇಂಜ ಪತ್ತಲೆ ಗೊತ್ತಾನೆ ಯಾರು ಚೂರು ಕುಲ್ರವೆ ಶ್ವಾಸ ಉಲಾಗೆತ ನೋಡ ಶ್ವಾಸ ಒಂಚೂರು ಉಲೇಗೆತಲ್ಲೆ ಬಕ ಒಂಚೂರು ಅಡಿಗೆ ಬಿರ ಬಿಡ್ಲೆ ಗೊತ್ತಾನೆ ಬಲ ಪುಗೆ ಹೋದುಂಡು ಪುಗೆ ಹೋದುಂಡು ಪಾಡ್ ಮಲ್ಲೇಜಿ ಕರಂಜಿ ಬೋ ಮಾರೆ ಮೋನೆ ಜಾಲಾಬುಜಿ ದಾದೆ ಉಂಡು ಇರೆಗೆ ಕಂಪ್ಲೀಟ್ ಪಿಂಪಲ್ ಬರಂದಿಲ್ಲ ಕಮಲ್ ನಾವು ಗೊತ್ತಾಡೆ ಆಡೆ ಓ ಇದು ಜಾಸ್ತಿ ಐನಿ पंडे निकु मुजी कास्ता ಒಂದು ಕರೆಕ್ಟ್ ಆಗಿ ಇರಕ್ಕೆ ಮಂಡೆ ಜನ ಬುಜಿ ಯಾಸಿಡ್ ಬಾಯಿಲೆ ಕಾಣು ಮಾನೆ ಯಾಸಿಡ್ ಬಾಲ ಬುಜಿ ಒಂಚೂರು ಮಂಡೆ ಇರ್ನ ಅವೇನಾ ಕಕ್ಕುಸ್ ತೆಪ್ಪನ ಕಕ್ಕು ತೆಕ್ಕಲತ್ತಿ ಇರು ದಾಶ್ ಹೈಪನ್ ಮಾರೆ ಒಂದು ಬಕೆಟ್ ಓಪನ್ ಇರ್ನ ಕೆಲವು ಡಸ್ಟ್ ದ ಕೆಲವು ಒಂದೇ ಪೂರ ಪಾಡ್ರೆ ಇರು ಒಂಚೂರು ಒಂದು ಮಾಡ್ಲೆ ಏನು ಒಂದು ಬತನ್ಲೆ ಒಂಚೂರು ಇಂಚೆ ಬಗ್ಲೆ ಬಗ್ಗೆರಾ ಈನ ಮಲ್ಪಿನ ಕರ್ಮ ಅಡಿಗೆ ಒಂದು ಕೊರ್ಲಿ ಬಾರಿ ಶೋಕಾತು ಕರ್ಮ ನಿನ್ನ ಎಡ್ಡಾತನ ಬಾರಿ ಒಂದು ಟಿಶ್ಯೂ ಕೊರಿಯಾ ಟಿಶ್ಯೂ ದಾಲೆಜ್ಜಿ ಟಿಶ್ಯೂ ಇಜ್ಜ ಇಂಚಿನ ಸೆಲೂನಿಯ ನಿನ್ನ ಹೆಂಗಲ್ಲ ಫಾರಿನ್ ಏನ ಟಿಶ್ಯೂ ಉಂದು ಏನೆಯ ಅವ ಆಪಣಿ ಇರಿಗೆ ಏನು ಗೊತ್ತಿಲ್ಲ ಫುಲ್ ಟಿಶ್ಯೂ ಉಂಡತೆ ಕೋಡದ ಪೇಪರ್ ಕೊರ್ದು ಫುಲ್ ಟಿಶ್ಯೂ ಅವು ಪಂಡ ಏನೋ ಗೊತ್ತಿಲ್ಲ ಇರಗೆ ಕಂಪ್ಲೀಟ್ ಉಂದ ಪಂಡ ಏನೋ ಗೊತ್ತಿಲ್ಲ ಇರಗೆ ಉಂದ ಅಂಚ ಪಂಡ ಇರಗೆ ಆತ ಟಿಶ್ಯೂ ದಾತ್ ಪವರ್ ಒಂದು ತಿಕ್ಕುಜರೆ ಫುಲ್ ಬ್ಲ್ಯಾಕ್ ಅಪ್ ಗೊತ್ತಾನೆ ಇರಗೆ ಇದು ಕಂಪ್ಲೀಟ್ ಬ್ಲ್ಯಾಕ್ ಅಪ್ ಅಂಚ ಅಯ್ಯಪ್ಪ ತುಂಬ ಈ ಇನ್ನಿತ ಮರ್ದಿಗೆ ತಂದು ಜನ ಬುಕ್ ಇನ್ನು ಏನೇನ ಮರ್ಲು ಎಷ್ಟು ಹೋಗ್ತು ಜೊಡ್ತಲೆ ಮೋನದಲ್ಲಿಗೆ ಎಂತ ಏನು ಇರಗೆ ಒಂದು ನೋಡಿ ಮಸಾಜ್ ಪೂರ ಮಸಾಜ್ ಯಪ್ಪ ಮಸಾಜ್ ಮಾಡ್ಬೇಕು ಬೊಚ್ಚಿ ಮಾರ ಮಸಾಜ್ ಇರ್ತೀಯಡನತೆ ಮಸಾಜ್ ಇರಗೆ ಒಂದು ಮಾಡ್ಬೇಡ ಇರಗೆ ಒಂದು ಮಾಲಿಶ್ ಗೊತ್ತಾನೆ ಎಂಗಲ್ಲ ಮಾಲಿಶ್ ಉಂಟು ಎಂಗಲ್ಲ ಮಾಲಿಶಿಗೆ ಬರ್ತೀನಿ ಕೆಲವು ಜನಕ್ಕೆ ಮಾಲಿಶಿ ಹೆಂಚಿನ ವಾಸುವ ಕೆಲವು ಮಾಲಿಶ್ ಶುರು ಬರ್ಚಿ ಉಂಟ್ಲಿ ಈ ಅಡಿಗೆ ಇಲ್ಲ ಬೇರೆ ಸ್ವಲ್ಪ ಎಸ್ ರೊಟ್ಟಿ ಗುಬ್ಬಿಗೆ ಪ್ಲೇ ಒಂದು ಎಂದ್ಲಿ ಇಂದ ನಾಚಿಗೆ ಮಾಡಚ್ಚಿ ಈ ರೊಟ್ಟಿ ಗುಬ್ಬಿಗೆ ಪ್ಲೇ ಈ ನಾಚಿ ಅಲ್ಬಜ್ಜಿ ಎಸ್ ಅಂಜ ರೆಡಿ ಆತೆ ಏನೇ ರೆಡಿ ಮ್ಯೂಸಿಕ್ ದೇ ಒಂದು ನಮ್ಮ ಯಾನೆ ಮಲ್ಪ ಮ್ಯೂಸಿಕ್ ಬಟ್ಟಿ ಮ್ಯೂಸಿಕ್ ದೇ ಬಾಕ್ಸ್ ರೆಡಿ ಮಾಡ್ತಂದಿಲ್ಲ ಆಂಡಿಗೆ
ಪ್ರಕಾಶ ಆಡವೆ ಮ್ಯೂಸಿಕ್ ದ ಏನಯ್ಯ ಮೆಹಂದಿದ ಡಿಜೆ ಅಲ್ಪನ ಆಡ ಆಡ ಅಯ್ಯೋ ಒಂಚೂರು ಮ್ಯೂಸಿಕ್ ಪಾಡು ಮಾರೆ ಅವಜಿ ಮಸಾಜ್ ಮ್ಯೂಸಿಕ್ ದ ಒಂಚೂರು ಬೇತೇನೆ ಅದ ಪಾಡುವಾರ ಪಾಡು ಅವನಿಗೆ ಏನು ಗೊತ್ತು ಗುದ್ದುರು ಒಂಚೂರು ಜಾಸ್ತಿ ಪಾಡು ಮಸಾಜ್ ಮಾಡ್ಬಿಡ ಫುಲ್ ಗುದ್ದುಡು ಎಂಕ ಗೊತ್ತಾರೆ ಬಲ್ಲಿ ಸುರುಟು ಬಂತ ರೂಪಾಯಿ ಕೊರಪೂಜ ಅಂಚನೆ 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 ನಿನ್ನ ಪೂರ ಯಾನು ಬಿಡ್ಪ ಅಂದ ಪಂಡ ಅಂಚನೆ ರೆಡಿ ಮ್ಯೂಸಿಕ್ ಇತ್ತೆ ಕಂಪ್ಲೀಟ್ ಬತ್ತರಡದೆ ಇರ ಸ್ಟಾರ್ಟ್ ಕಂಪ್ಲೀಟ್ ಒಂಜಿ ಇದು ಮಾಡ್ಬೇಕು ಅಲ್ಲ ಪ್ರಕಾಶ್ ಅಬ್ಬಿ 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 ಈಗ ಬೇಡ ಅಬ್ಬಿ ಮಾಡೋದು ಕರೆಕ್ಟ್ ಮೆಲ್ಲ ಮೆಲ್ಲ ಮಾರೆ ವಾಸು ಮ್ಯೂಸಿಕ್ ಕರ್ಮನ ನಿನ್ನ ಕರ್ಮ ನಿನ್ನ ಬಟನ್ ಸ್ವಲ್ಪ ಅದು ಬಿಡಿ ಬಿಡಿಯ ಯಾನ್ ಪಂದ್ ಬರ್ಪ ಎರಲ್ಲ ಬೋರ್ಚ ಅವ್ಲು ಆಯ್ ಕಿರ್ಪೆ ಬಂದ್ ಏನೇ ಕೆರ್ಪೆ ಆಚೆ ಅವ್ರು ಫಾಲೋಡ್ಸಿ ಮಾರ ಏನೋ ಮಾರ್ಲಿಕ್ ತೂಬರ ಮಗ ಅತ್ತೆ ಓಯ್ ಅತ್ತೆ ಏಯ್ ಎಲ್ಲ ಬುಡ್ಚಿ ಮಾರ ಕಟ್ಟಿಂಗ್ ಓಯ್ ಫುಲ್ಲು ಈ ಫುಲ್ಲು ಓಯ್ ಓಯ್ ಬುಡ್ಚಿ ಮಾರ ಓಯ್ ನಿನ್ನ ಕಟ್ಟಿಂಗ್ ಯಾನ್ ಊರ್ದ ಮಲ್ಪ ಈ ದುಬೈದಾತ ಓಯ್ ಬುಡ್ಚಿ ಮಾರ ಯಾ ಮಗ ನಯ ದುಬೈದ ನಿನ್ನ ಮನೆ ತೂರ ನಿನ್ನ ಮನೆ ದಂಡನಕ ನಕ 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 ದಂಡನಕ ನಕ ಹೌದು ನಿಂಗೆ ಪ್ರಾಣ ಕಣ್ಣುಂಡಿ ಇನ್ನೇನೆ ಬೊಲ್ದುಕೊಂಡು ಅಂಚನೆ ಒಂಜಿ ಮೂಕ ಪರ್ತಿದಿಲ್ಲ ಎರ್ದೂರ್ ರಡ್ಡ ಉದ್ ಬತ್ತಿಲ್ಲ ಒಂಜಿ ನೆಟ್ ತಾರದ ಗಡ್ಡಿಟ್ಟುಂಡ ದೀಪದಿಲ್ಲ ಏನ ಪುನಃ ಬಾಡ್ನೆ ಇನ್ನ ದುಬೈಗೆ ಏನ ಬೊಲ್ದುಕೊಂಡು ದಂಡನಕ